ಹಲೋ ಫ್ರೆಂಡ್ಸ್ ಎಂಚಲ್ಲಾರು ಪೂರ ಇನ್ನಿತ್ತ ಒಂಜಿ ಎಲ್ಯ ಸ್ಪೆಷಲ್ ವ್ಲಾಗ್ ನಿಕ್ಲೆಗೋಸ್ಕರ ಇಂದು ಯಾನತ್ 6 ಮಂತ್ ತಂದುಲ್ಲೇರು ನಿಕ್ಲೆಗ್ ಒಂಜಿ ಸ್ಪೆಷಲ್ ಆದ್ 6 ಮಂತ್ ತಂದುಲ್ಲೇರು ಅವು ಇತ್ತೆ ಮಾತೆರೆಗ್ಲ ಬಾಯ್ಡ್ ನೀರು ಬರ್ಪುನ ಇತ್ತೆ ಒಲ್ಪಲ ತಿಕ್ಕುಜವು ಅವಳು ಉಂತೊಂದೇರಾರು ಅವೊಂಜಿ ಸ್ಪೆಷಲ್ ಮಲ್ಪೆರೆ ಅವು ದಾದ ಪಂಡ ನಿಕುಲೆ ತೂಲೆ ಇತ್ತೆ ಒಲ್ಪಲ ಜಾತ್ರೆ ಎಜ್ಜಿ ಓಡೆಲ ಪೋಯರೆಜ್ಜಿ ಪಿದೈ ಅಂಚ ಪೂರ ಇಲ್ಲಲೆ ಇಜಿಂಡ ಸುಮಾರು ಜಾತ್ರೆ ಆಪುಂಡು ಮಾರ್ಚ್ ಏಪ್ರಿಲ್ ಮೇಟ್ ಆ ಮಾರ್ಚ್ ಏಪ್ರಿಲ್ ಮೇಟ್ ನಮ್ಮ ಪೂರ ಇಲ್ಲಲೇ ಇತ್ತ ಅಂಚ ಮಸ್ತ್ ಆಸೆ ಆವೊಂದುಂಡು ಒಂಜಿ ಡಿಶ್ನು ತಿನಿಯರೆ ನಿಕ್ಲೆಗ್ಲ ಆಸೆ ಆವೊಂದಿಪ್ಪು ಅವು ದಾದ ಪಂಡ ಅವೇ ಚರ್ಮುರಿ ಚರ್ಮುರಿ ಮನ್ಪೆರೆ ದಾದ ಪೂರ ದೀತೆರು ಪಂದು ಸುರುತು ಓನ್ಗ ತೋಪು ಬಾಜನವು ಬೋಡಾಯಿನನೆ ಮೇಯ್ನ್ ಕುರ್ಲರಿ ಉಪ್ಪು ಕೊತ್ತಂಬರಿ ಸೊಪ್ಪು ಒಂಜಿ ಕ್ಯಾರೆಟ್ ಅಂಚೆನೆಂದು ಪೂರ ಬೊರ್ಚಿ ಕುಕ್ಕು ಒಂಜಿ ಎಲ್ಲಿ ಅರ್ಧದಾತು ಯಾವು ಅವೇನು ಪೂರ ಪೆರೆಯರುಂಡು ಅಂಚೆನೆ ತಾರಾಯ್ದೆಣ್ಣೆ ಅಂತ ಜಾಸ್ತಿಯೇ ಬೋಡು ಅಂಚೆನೆ ಒಂಜಿ ನೀರುಳ್ಳಿ ಒಂಜಿ ಚಮಚದಾತು ಮುಂಚಿದ ಪೊಡಿ ಅರ್ಧ ಚಮಚದಾತು ಗರಂ ಮಸಾಲೆ ಪೊಡಿ ಅಂಚೆನೆ ಒಂಜಿ ಅರ್ಧ ಚಮಚದಾತು ಚಾಟ್ ಮಸಾಲ ಒಂಜಿ ಅರ್ಧ ಲಿಂಬೆ ಪುಳಿ ಚಾಟ್ ಮಸಾಲ ಅಂದು ಇಲ್ಲಡೆ ಮಾದಿನ ಓಕೆ ನೀನು ಎಂಚ ಮನ್ಪುನ ಒಂದು ತೂನ್ಗ ಇತ್ತೆ ನಮ್ಮ ಕುಕ್ಕು ದೀತ ಕ್ಯಾರೆಟ್ ಪೆರಸು ದೀತ ನೀರುಳ್ಳಿ ಕೊಚ್ಚಿ ದೀತ ಕೊತ್ತಂಬರಿ ಸೊಪ್ಪು ಕೊಚ್ಚಿ ದೀತ ಉಪ್ಪು ಪುಡಿ ಮಾಡಿ ಎಂಕಲು ಉಪ್ಪು ಪಾಡಿಯಾ ಉಪ್ಪು ಪಾಡಿ ನಮ್ಮ ಕುರ್ಲಾರಿನ ಉಪ್ಪು ಉಂಡು ಅಂಚದಿಪ್ಪು ಒಂತೆ ಉಪ್ಪು ನಮ್ಮ ಪಾಡಿ ಐತೆ ತೂಕದ ಆದ ಸೈಸ್ ಐತೆ ಕ್ಯಾರೆಟ್ ಪಾಡಿಯ ಉಪ್ಪು ಪಾಡಿಯ ಸುರುಕಾದ ನಮ್ಮ ಐದಕ್ಕೆ ಕ್ಯಾರೆಟ್ ಪಾಡಿಯ ಕ್ಯಾರೆಟ್ ಇತ್ತೆ ಕುಕ್ಕು ಪಾಡಿನ ನಾನು ನೀರುಳ್ಳಿ ಪಾಡ್ಗ ಅದೇ ಮುಂಚಿದ ಪುಡಿ ಗರಂ ಮಸಾಲ ಒಂದು ಚಾಟ್ ಮಸಾಲ ನೆಟ್ಟು ಉಪ್ಪುಂಡು ಒಂದು ಟೇಸ್ಟ್ ಎಡ್ಡೆ ಆಗ್ಬಿಡದೆ ಅಗತ್ಯ ಮರತಿ ಇತ್ತು ನಾವು ಟೊಮೆಟೊ ಇತ್ತು ಅಗತ್ಯ ಪಾಡೋಡು ಟೊಮೆಟೊನ ಎಣ್ಣೆ ಪಾಡ್ದು ಮಿಕ್ಸ್ ಮಾಡ್ಕೊಡ್ದು ಎಣ್ಣೆ ತಾರದ ಎಣ್ಣೆ ಪಾಡ್ದು ಮುಂಚೆ ಮಸಾಲ ರೆಡಿ ಆಗೋದು ಬರ್ತಂದ್ರೆ ಬೊಕ್ಕೊಂಜಿ ನೆಕ್ಕೆಂಕುಲು ಕಡಲೆ ಪಾಡುವ ಎಂಕ್ಲೆ ಕಡಲೆ ಆತ ಇಷ್ಟೇ ಇಜ್ಜಿ ಈಜಿನ ಕಡಲೆ ಕೆಲವು ಪಾಡುವರು ನಿಕ್ಲೆಗೆ ಎಂಚ ಬೋಡು ಅಂಚ ಮಲ್ತಲ್ಲ ಎಂಕ್ಲೆ ಕಡಲೆ ಆತ ಇಷ್ಟೇ ಇಜ್ಜಿ ಒಂಚೂರು ಎಂಕ್ಲು ಜಾತ್ರೆ ಸ್ವಲ್ಪ ಫೋನೆಲ್ಲ ಕಡಲೆ ಪಾಡ್ರೆ ಉಡುಪುಜಿ ಎಂಕ್ಲೆಗೆ ಆತ ಇಷ್ಟ ಆಗ್ತದೆ ಕಡಲೆ ನಿಕ್ಲೆ ಬೋಡಲ್ಲಿ ಒಂಜಿ ರಡ್ಡು ಕಡಲೆ ಪಾಡ್ಲೆ ಟೇಸ್ಟ್ ಮಿಕ್ಸ್ ಮಲ್ಪುಳೆ ಇಂದೆ ತೂಲೆ ಇಂದೆ ಹೋಗು ಮಿಕ್ಸ್ ಆಡಿತ್ತೆ ಈತ ನಮ್ಮ ಕೊತ್ತಂಬರಿ ಸೊಪ್ಪು ಪಾಡೋಣ ಐದು ಪಕ್ಕ ಕುರ್ಲು ಪಾಡೋಣ ಮಸಾಲ ಪೂರ ರೆಡಿ ಆಂಡೆ ಇತ್ತೆ ನಮ್ಮ ಕುರ್ಲು ಪಾಡೋಣ ಎಣ್ಣೆ ಮೀನಿಗೆ ಕಮ್ಮಿ ಅನ್ನೋ ತೋಜಿನು ಅಂತ ಪೈತನಲ್ಲಿ ಬೋಂಡ ಖಾರ ಅಲ್ಲ ಇತ್ತಂದು ಇಡೀ ಪುಣ ಮಿಕ್ಸಿಂಗ್ ಇಡ್ತಲೆ ಕರೆಕ್ಟ್ ಆತ ನಮ್ಮ ಚರ್ಮುರಿ ರೆಡಿ ಆಡ್ತಲೆ ಭಾರಿ ಸೋಕದ ಚರ್ಮುರಿ ಜಾತ್ರೆ ತಲ್ಪನೆ ಗಮ ಗಮ ಗಮಸನ್ನು ತಾರದೆಣ್ಣೆ ಪೂರ ಬಾಡ್ದು ಹೌದಾ ಮಂಚ ಅನ್ಕೋನು ಎಂಚಾತನ್ ಚರ್ಮುರಿ ಇಲ್ಲಡೆ ಮಲ್ತಂಡ ಫ್ರೆಶ್ ಹೈಜೆನಿಕ್ ಆದಿಸ್ಕೊಂಡು
ಇನಿತ ಈ ವಿಡಿಯೋ 6 ಮಂತಿನ ಚರ್ಮುರಿ ನಿಕ್ಲೆ ಇಷ್ಟ ಆತನು ಪಂದು ಎನ್ನೊನ್ವೆ ಇಷ್ಟ ಆದಿತ್ತನ ಒಂಜಿ ಲೈಕ್ ಮಲ್ಪ್ಲೆ ಅಂಚನೆ ಕಮೆಂಟ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಹೊಸ ಬೇರೆ ಆದಿತ್ತನ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ತಿಕ್ಕಗ ನಾನೊಂಜಿ ಹೊಸ ವ್ಲಾಗ್ ದೊಟ್ಟಿಗೆ ಅಡೆ ಮುಟ್ಟ ಟೇಕ್ ಕೇರ್ ಬಾಯ್ ಬಾಯ್.